ತೆಲಿಪಾಲೆ ಬಂಜಿ ನಿಲ್ಲಿಕ್ ತೆಲಿಪುಲೆ ಬಲೆ ತೆಲಿಪಾಲೆ ಬೂರ್ದು ಬೂರ್ದು ತೆಲಿಪುಲೆ. ಬಲೆ ತಲಿಪಾಲೆ ತೆಲ್ತ ತೆಲ್ತ ಬೋರುಲೆ, ಬಲೆ ತಲಿಪಾಲೆ ಬಂಜಾರ ತಲಿಪುಲೆ, ಬಲೆ ತೆಲಿಪಾಲೆ ಪಾ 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 ಪಾ, ಬಲೆ ತೆಲಿಪಾಲೆ ಪಾ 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 ಪಾ. Let me tell ಒಂಜಿ ಸ್ಟೋರಿ ವಾಟ್ರಾಸಿ ಮ್ಯಾನ್. ಎಂಕ್ಲೇನ ಊರುಡೊಂಜಿ ಅಜ್ಜಿ ಇತ್ತರಿಯೇ, ಆ ಅಜ್ಜಿಗು ಬೋರಿಂಗ್ ಬಾಯ್ ಫ್ರೆಂಡ್ ತೆರಿಯೇ, ತೆಲಿಪೋಡು ಪಂದ್ ಬಾರಿ ಆಸೆಡ್ ತೆರಿಯೇ, ಆತನಾಗ ಬಲೆ ತೆಲಿಪಾಲೆ ತುಯರಿಯೇ. ಅಜ್ಜಿ, ಕ್ಲೈಮ್ಯಾಕ್ಸ್ what? ಅಯ್ಯೋ, ಬೂರ್ದು ಬೂರ್ದು ತೆಲಿತದ ಕೂಲಿ ರಡ್ಡಂಡಿ. ಬಲೆ ತೆಲಿಪಾಲೆ ಬಂಜಿ ನಿಲ್ಲಿಗ್ ತೆಲಿಪುಲೆ, ಬಲೆ ತೆಲಿಪಾಲೆ ಬೂರ್ದು ಬೂರ್ದು ತೆಲಿಪುಲೆ, ಬಲೆ ತೆಲಿಪಾಲೆ ತೆಲ್ತ ತೆಲ್ತ ಬೂರುಲೆ, ಬಲೆ ತೆಲಿಪಾಲೆ ಬಂಜಾರ ತೆಲಿಪುಲೆ. LOL, haha, laugh out loud. Bale teli bale scream and shout. It's our town, it's going down. Yakla kudla, you know what it is. ಬಲೆ ತೆಲಿಪಾಲೆ ಪಾ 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 ಪಾ, ಬಲೆ ತೆಲಿಪಾಲೆ ಪಾ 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 ಪಾ, ಬಲೆ ತೆಲಿಪಾಲೆ ಮರ್ಯಾದೆ ಓನ್ಲಿ. ಬಲೆ ತೆಲಿಪಾಲೆ what comedy. ಬಲೆ ತೆಲಿಪಾಲೆ ಬಂಜಿ ನಿಲ್ಲಿಕ್ ತೆಲಿಪುಲೆ. ಮಾತೆರೆಗಳ ಸೊಲ್ಮೆಲು. ಒಂಜಿ ತೆಲಿಕೆ ಇಡೀ ನರಮಾನ್ಯನ ನರಮಂಡಲನು ಓರುವಲಗು ಪ್ರಚೋದನೆ ಕೊರ್ಪುಣಿಗೆ, ಉರ್ಬೆಚ್ಚವಣಿಗೆ, ಏತೋ ಸೀಕ್ ಸಂಕಡಲೆನ್ನು ದೂರ ಮಲ್ಪುಣ ಪನ್ಪಿನವು ತೆರಿದಿನಕುಲು ಪಂತಿನ ಪಾತ್ರ. ಅಂಚಿತ್ತಿನ ತೆಲಿಕೆ ನರಮಾನ್ಯನ ಮೋಡೆನ ಡಿಚ್ಚ ಮೂಡೋಡು ಪನ್ಪಿಂಚಿತ್ತಿನ ಅಂಗಲಪು ದೊಟ್ಟು ಗುಂಡ ಇಂಚಿತ್ತಿನ ಒಂಜಿ ಲೇಸೆ ವಿಜಯನಾಥ್ ವಿಠಲ್ ಶೆಟ್ರು ದಮ್ಮ ಟಿವಿದ ಒಟ್ಟು ಸೇರೊಂದು ಕಟ್ಟಿಂಚಿತ್ತಿನ ಲೇಸೆ ಬಲೆ ತೆಲಿಪಾಲೆ ಕುಸಾಲ್ದ ಪಂತ. ಬಲೆ ತೆಲಿಪಾಲೆ ಕುಸಾಲ್ದ ಪಂತದ ಎಸಲು ನಾಲೆಟ್ಟು ನಮ್ಮ ಎಲ್ಲ ಬಂದಲೆ ಈ ಒಂಜಿ ಲೇಸೆಡ್ಲ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತೀನಿ. ಕೇನ್ ಪ್ರಾಪರ್ಟೀಸ್ ಉಡುಪಿದ ಕಲ್ಸಂಕಡ್ ಕೇನ್ ಪ್ರಾಪರ್ಟೀಸ್ ದಕಲ ಆಶಯನ ಪನ್ಪಿಚಿತ್ತಿನ ಇಲ್ಲಿನ ಗೊಂಚುಲು ತಯಾರಾದುಂಡು. ಅಂಚನೆ ಈ ಒಂಜಿ ಲೇಸಿಗೆ ತೆರಣ ದಿಂಜಾದಿ ನಕುಲು ವಿಕಾಸ್ ಪದವಿ ಪೂರ್ವ ಕಾಲೇಜ್ ಅಂಚೆ, ಅಂಚನೆ ಸಿಟಾಡೆಲ್ ಡೆವಲಪರ್ಸ್, ಅಂಚನೆ ಒತ್ತುಡು ಸಹಕಾರ ಕೊಡ್ತಾರೆ ಅರುಣಾ ಮಸಾಲಾ, ಅಂಚನೆ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್, ಅಂಚನೆ ಮಲಾಯ್ಕಾ the ಸಾರಿ ಶಾಪೆ, ಮರ್ಗಿಲ್ಡ್ ಸಹಕಾರ ಕೊಡ್ತಾರೆ ರಿಷಿ ಹಾರ್ಡ್ವೇರ್ಸ್, ಅಂಚನೆ ರೋಹನ್ ಕಾರ್ಪೊರೇಷನ್, ಡಿಸ್ಕೌಂಟ್ಸಿ ಡಾಟ್ ಕಾಮ್, ಕಸ್ತೂರಿ ಕೆಟಿ ಸ್ಪೆಷಾಲಿಟಿ, ಭಾರತ್ ಸೆಲೆಬ್ರೇಷನ್, ಅಂಚನೆ ಬರ್ತ್ ಬಿಯಾಂಡ್ ಯೂನಿಟಿ ಹಾಸ್ಪಿಟಲ್ ಮಕ್ಕಳ ಮಾತೆರ್ನ ಸಹಕಾರದ ಒಟ್ಟುಗು ಮದರ್ ಪ್ಯಾಲೇಸ್, ಅಂಚನೆ ಇಮೇಜ್ ಟವರ್ಸ್ ಮಕ್ಕಳ ಸಹಕಾರ ನೆನವರಿಕೆ ಬಲ್ತು ನಕಲಿಂಗ್ಲ ಸೊಲ್ಮೇನು ಪನೊಂದು ಇನಿತೆ ಹೆಗ್ಗೆ ಕುಡರ ನಿಕಲಿನ ಮಾತೆಲ್ನ ಅರ್ತಿ ಪಿರ್ತಿದ ಮೋಕೆದ ಅರಣಿ ಉಡಾಲ್ಡಿ ಎದ್ಕೊಂಡೊಂದಲೆ ಬಂದಲೆ ತೀರ್ಪುಗಾರ ತೀರ್ಪುಗಾರನ ಪೀಟೋಡು ಮುರ್ತಾತೇರೆ ಕೂಟದ ಮುತಾಲಿಕೆಯನ್ನು ವಹಿಸೊಂದಿನ ವಿಜಯನಾಥ ವಿಠಲ್ ಶೆಟ್ರ್ ಅರೆಲ್ಲ ಮೋಕೆ ಎದುಕೊಂಡೊಂದಲೆ. ತೆಲಿಪಾಲೆ ಬೂರ್ದು ಬೂರ್ದು ತೆಲಿಪುಲೆ. ಅಂಜನೆ ಕುಡರಿ ತೀರ್ಪುಗಾರರೆ, ಅಂಜನೆ ಈ ಲೇಸದ ಮುತಾಲಿಕೆಯನ್ನು ವಹಿಸೊಂದಿನಾರು ನಮ್ಮ ಟಿವಿದ ಗುರುಕಾರೆ ಡಾಕ್ಟರ್ ಶಿವಶರಣ ಶೆಟ್ಟರನ್ನೆಲ್ಲ ಮೋಕೆ ಹಿಡಿದುಕೊಂಡೊಂದಲೆ ಬದಲೆ. ಇತ್ತೆ ನಮ್ಮ ದುಂಬದ ಈ ಕಡೆ ತನ್ಕುಲ ಕುಸಾಲ್ನ ಮೆರೆಪಾರೆ ಬರ್ರವ್ಲೇರು ಒಂಜಿ ಪುಗಾರ್ತದ ಕುಸಾಲ್ದ ಕಲಾವಿದರ್ನ ಕೂಟ ಪ್ರಸಿದ್ಧಿ ಪರ್ಕಳ. ವಿಚಾರದಾದ ಪಂಡ ನಮ್ಮ ಮರ್ಗಿಲ್ದ ಸಹಕಾರ ಕೊಡ್ತೀನಿ ಒಂಜಿ ಮದರ್ ಪ್ಯಾಲೇಸ್. ಮದರ್ ಪಂಡ ಅಮ್ಮ ಪನ್ಪಿನ ಶಬ್ದಡೆ ಒಂಜಿ ವಿಶೇಷವಾಯಿನ ಶಕ್ತಿ ಉಂಡು. ಬಂದಲೆ ಇಂಚಪ್ಪ ಒಂಜಿ ಸತ್ಯ ಕಥೆ ನಡತ್ತನೆ. ದಾದ ಅಂತ ಪಂಡ, ಪಾರುಡು ಕುಲ್ದಿನ ಒಂಜಿ ಪೆರಡೆ. ಪಾರ ಪಂಡ ಎಲ್ಲಿಯ ಕಿನ್ನಿದೀದಾತನು, ತುಳುಟ್ಟು ಬಂದ್ಬಿಡು ಪೂ ಕಿನ್ನಿ. ಎಲ್ಲಿಯ ಕಿನ್ನಿಲಿ ಇತ್ತಿನ ಪೆರಡೆ ಅಂಚ ಕಿನ್ನಿದ ಒಟ್ಟು ಗುಪ್ಪುಚ್ಚಿತ್ತಿನ ಪೊರ್ತುಡು ಒಂಜಿ ಉಚ್ಚು ಬತ್ತನಿಗೆ. ಉಚ್ಚು ಬನ್ನಗ ಪೆರಡೆದಾದ ಮಲ್ತಿನ ಪಂಡ, ಉಡ್ಡರ ಸಾಧ್ಯ ಇಜಿ. ಐಕಾತ್ರ ತನ್ನ ರೆಂಕೆ ದಡಿಟ್ಟು ಮಾತ ಆ ಎಲ್ಲಿ ಕಿನ್ನಿಲೇನು ದೆಂಗಾದಿ ಇದು ಉಚ್ಚು ದೊಟ್ಟುಗು ಉಡ್ಡುಣಿಗೆ. ಉಚ್ಚು ಕಡೆಕ್ಲ ಅವಿನ ಸುಯಿಂತದ ಕೊಡತದ ಕೆರಂಡು. ಪೆರಡ ಸೈತಿನ ಅಂಡ ಪೆರಡದ ರೆಂಕೆ ದಡಿಟ್ಟು ಇತ್ತಿನ ಆ ಕಿನ್ನಿಲು ಮಾತ ಬದುಕಂಡು. ಒಂದೇಕ ಪನ್ಪಿನಿ ಅಪ್ಪೆನ ಮೋಕೆ ಅಂದು. ಮೊದಲೇ ದೇವರು ಪ್ರತಿಯೊರಿಯನ್ನ ದುಂಬದಿಕ್ಕಿಗೆ ಬರ್ರೆ ಅಬು ಜೈಕಾತ್ರ ದೇವರು ಅಪ್ಪೆನು ಸೃಷ್ಟಿ ಮಲ್ತದ ಈ ಭೂಮಂಡಲ ಕಡಪುಡ್ದರಿಗೆ. ಅಂಚಿತ್ತಿನ ಅಪ್ಪೆ ಒರ್ಂಬ ತಿಂಗಳು ನಮ್ಮನ್ನು ಬಂಜಿಡು ತಾಂಗದು ತುಂಬೊಂದು ಜನ್ಮ ಕೊರ್ಪಿಂಚಿತ್ತಿನ ಅಪ್ಪೆನೆ ಆ ಕೇರಿಗಾನಗ ನಮ ನಮ್ಮ ಮಲ್ಲಾನಗ ಅಪ್ಪೆನು ಕೊನೋದು ವೃದ್ಧಾಶ್ರಮಗ ಕೊಡೊಂಜಿ ಒಡೆಟ ಕೊನೋದು ಸಾದಿಡು ಪಾಡುವ. ಒಂದೇ ವಿಚಾರವನ್ನು ದುಂಬುಡ್ದಿ ಒಂದು ಪ್ರಸಿದ್ಧಿ ಪರ್ಕಾಳದ ಕುಲು ಬರ್ರೆವಲೇರು ಕೂಸಾಲ್ದ ಒಟ್ಟುಗು ಎದ್ಕೊನ್ಗ ತಾಕಿಡಬೇಕು. ಒಂಜಿ ಕಾಂಡೆ ಕೊನಂತ ರಿಕ್ಷಾ ಉಂತದೆ. ಒಂಜಿ ಆಂಡಲ ಬೋಣಿ ಆತಂಡ ಒಡೆ ಬೋಣಿ ಆಪಿನಿ. ಕಾಂಡೆ ರಿಕ್ಷಾ ಲಕ್ಕದ ಬರ್ನನೆ ಒರಿ ಗೌಡೆ ಚೆಂಬು ಬಸ್ ಒಂದು ಗುಡ್ಡೆ ಪೋಂದುಲಿ. ಇಡೀ ಭೂಮಂಡಲೇನೆ ಕಾಂಡೆ ಕಾಂಡೆ ಅದು ಓಡಾನ್ ಬೊಕ ಒಡೆ ಶನಿ ಬತ್ತಂದೆ ಗುಲ್ಲುಂಡ. ಏ, ಒಂಜಿ ಪರಪುನ ಬಾಡಿಗೆ ಸಿಕ್ಕುದು. ಪರಪುನ ಬಾಡಿಗೆ ಕೊರ್ಲೆ ಬಂಡ ಚೇಂಜ್ ಮಲ್ಪೆರೆ ಬಂದು ವೈನ್ ಶಾಪ್ ಪೋತು ಅವಸ್ಥೆನೆ ಒಂಜಿ ಬಾಡಿಗೆ ಕೊರಿ ವೈನ್ ಶಾಪ್ ಚೇಂಜ್ ಮಲ್ಪೆರೆ ಬೋಡ ಆಹಾ ಬರ್ಪಿನ ಪೊರ್ಲುದಿಲಗೆ ಬಾಡಿಗೆ ಕೊರ್ಪಿச்சு ಬಂದು ಜನ ಒಟ್ಟು ಮಲ್ಯಾನ ಜನ ಒಟ್ಟು ಮಲ್ದಿನ ಯಾನ್ ಜನ ಒಟ್ಟು ಮಲ್ಜಿ ಯಾನ್ ಒರಿ ಎಪ್ಪುನಾತ ಮಗ ನಾನು ಎಂಕ ಮೂಜಿ ಮೂಜಿ ತೋಟುಂಡು ಇರು ಏತ ಪಾಡಿಯಾರು ಯಾನು ಮೂಜಿ ಕೊಟ್ರು ಮಗ ಮೂಜಿ ಕೊಟ್ರು ಬಕ ಇರೆ ಮೂಜಿ ಮೂಜಿ ತೋಜಂದೆ ಕುಲ್ಲ ನಾನಮ್ಮ ನಾನು ನಿನ್ನ ಬಾಡಿಗೆ ಎತ್ತು ಸುರು ಬಾಡಿಗೆ ಕೊರ್ಲಿ ಬಾಡಿಗೆ ಕೊರ್ಲಿ ಎತ್ತು ಎತ್ತು 60 ಇನ್ನ ಮಗ ಉಂಡಾ ಬಾದೆ 60 ಯಾನ್ ಬಾಡಿಗೆ 60 ಬನ್ನಿ ಅಂತ ಬನ್ನ ಬಕ ದಾದಾ ನಾನ ನಾನ ಮೀಜಾರ್ದು ಇಡೇಕು ಆತರ ತಮ್ಮ ಬಕ ಆತರ ಅಂತೆ ಪಿರ ಫೋನ ಖಾಲಿ ಬೋಡ್ಚೆ ಎಂತ ಪಿರ ಫೋನ ಖಾಲಿ ಬೋಡ್ಚೆ ಖಾಲಿ ಬೋಡ್ ಮಾಡ್ತಿ ಬಕ ನೀನ ಫೋನ್ ಹಾಕೋನು ಓಯ್ ಆಯ್ತು ಪೆಟ್ರೋಲ್ ಮೈ ಪೊಡಿ ಎಂತ ಪೆಟ್ರೋಲ್ ಮೈ ಪೊಡು ಪೆಟ್ರೋಲ್ ಮೈ ಮತ್ತೆ ಮಗ ಈ ಬಾಡಿಗೆ ಓಯ್ ಸುರುಕೆನ್ನ ಬಾಡಿಗೆ ಕೊರ್ಲಿ ನಾನೇ ಬಾಡಿಗೆ ನಾನೇ ಬಾಡಿಗೆ ನೀನಲ್ಲ ದಾದಾ ಬಂತ ಮ್ಯಾನು ದಾದಾ ದಾದಾ ಬಂತ ಇನ್ನ ಮಗ ಮೆಲ್ಲಭೋ ಮೆಲ್ಲಭೋ ಚೈನಾನಿ ಚೈನಾನವ ಇಳಿ ರಾತ್ರಿಲಕ್ಕ ನಮ್ಮನಿ ಸ್ಪೀಡ್ ಬೋಟಿ ಹಾ ಕೂಡ ನಿನ್ನ ರಿಕ್ಷಾ ಎಂತಲ ಟೀಕೆ ಪಿಲಿಕ್ ತಕ ಪಿ ಪಿಲಿಕ್ ತಕ ಪಿ ಪಿಲಿಕ್ ತಕ ಪಿ ಪಿಲಿಕ್ ತಕ ಪಿ ಈ ನಮ್ಮನಿ ಸ್ಪೀಡ್ ಬೋತಾ ಎನ್ನ ಪೀರ್ ಅಂತದು ಓಯ್ ಸುರುಕು ಬಾಡಿಗೆ ಅನ್ನ ಕೊರ್ಲಿ ಬಾಡಿಗೆ ಕೊರ್ಲಿ ಎತ್ತು ಬಾಡಿಗೆ ಎತ್ತು ಬಾಡಿಗೆ 60 60 ಇನ್ನ ಮಗ ನಾನು ಪರಪುಣ್ಯ ಸತಾನಾಲ್ ಮಾಡ್ತಿದ್ದಾನೆ ಎತ್ತು 60 60 ಅವ ಅಪ್ಪುಜಿ ಆತ ರೇಟ್ ಕೊಡ್ರಿ ಅಪ್ಪುಜಿ ಎನ್ನನೆ ಒಂಜಿ ರೇಟ್ ಉಂಡು ಮಗ ಏತು ನಿನ್ನ 60 ಆತ ನಾ ಕಡೇತ ರೇಟ್ 100 ರೂಪಾಯಿ ಕೊರ್ಪೆ ಅವತ್ತು ಜಾಸ್ತಿ ಕೊಡ್ತೀನಿ ಮಗ ಲಡ್ಡು ಬಂದು ಬಾಯಿಗೆ ಬಿಟ್ಟ ತಿಕ್ಕಿನೇ ಚಾನ್ಸ್ ಕೊರ್ಲೆ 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 ಅವತ್ತ ಇದಾನೆ ತೂಪುನು ಅಂಚೆ ತುಂಬ ಆಯ್ತು ದಾದ ಉಂಡು ತುವಿಯರಿ ಇನ್ನ ಮಗ ಇನ್ನ ಅಂದೆ ಕೂಡ ಇರಡ ಮೊಬೈಲ್ ಉಂಟಾ ಓಯ್ ದಾದಿ ಎಕ್ಕಡಿ ತೂವಂದ್ರೆ ಟೊಯಿಂಕ್ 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 ಸೌಂಡ್ ಬರೋದುಂಡು ಎರ್ನ ಎರ್ನ ಏವು ನಮ್ಮ ನವೀನ್ ಎರ್ನ ಗ್ರೂಪ್ ಸೇರ್ಪತ್ತೀನಿ ವೈಕ ನಾನು ಗ್ರೂಪ್ ಸೇರ್ಪತ್ತೀನಿ ಓ ಸ್ವಾಸಾಯದಾನ ಸ್ವಾಸಾಯದಾನ ಅವತ್ತಮ ಬಕಾವು ವಾಟಿಸಪ್ಪು ವಾಟಿಸಪ್ಪು ಒಂದು ಯಾನ್ ಇದ ಉಂಟಕ್ಕೆ ಏನಂದಿನ ವಾಟಿಸಪ್ ಹೋಗಿ ಆ ವಾಟಿಸಪ್ ಹತ್ತು ಮಾರೆ ವಾಟ್ಸಪ್ ಮಗ ವಾಟ್ಸಪ್ ಅವೇ ಅವೇ ಇನ್ನ ಮಗ ವೈನ್ ಶಾಪ್ ಅಂಡಲ್ಲ ಅವಲಿ ಈ ವಾಟಿಸಪ್ ತಪ್ಪಿ ಯಾರನ್ನ ಬರ್ತಿ ಮಗ ಇನ್ನ ಮಗ ಒಂಜಿ ಫನ್ನಿ ಮಕ್ಕ ಎಂಕೊಂಜಿ ನೀನೆ ಪಾಂಡು ಎನ್ನ ಫರಿನ ಪೂರ ಅಂತ ಫಿರಿಂಡು ಇಲ್ಲ ಪೋತುಂಜಿ ವೈನ್ ಶಾಪ್ ಉಂಟ ಪೋತಾರ್ ಕಮಲ ಪೈ ಓಡೆ ವೈನ್ ಶಾಪ್ ಉಂಟಾ ಇನ್ನು ಸ್ಟ್ರೈಕ್ ಬಸ್ ಸ್ಟ್ರೈಕ್ ಅಲ್ಲ ಲಡಾಯಿ ಮಾತಾ ಒಂದುಂಡು ಪೋಂಡ ಇರಂಗ್ ಗಿಡ್ತೊಂಬತ್ತ ಹಾಕುವೇರ್ ದಾದಾ ಮಗ ಇರೆ ಬೋಂಡಾಲ್ ಗಿಡ್ತೊಂಬತ್ತ ಹಾಕುವೇರ್ ಯಾರಂತ ಮತ್ತ ಪೋಡುಜಿ ಅಂದ ಮತ್ತ ಪೋಡ್ಯಾನ ಮಗ ಇನ್ನ ಮಗ ದಾದಂದೆಂದ ಯಾನ್ ಒಂಜಿ ರಾತ್ರಿ ಫೋನಗ ಯಾನನ್ನ ಕುಲೆ ಗಿಡ್ತೊಂಬ ಇದ್ದನು ಅಂದೆ ಮಗ ಯಾನ ಕುಲೆ ಗಿಡ್ತೊಂಬ ಇದ್ದನು ಕುಲೆ ಯಾನನ್ನ ಗಿಡ್ತೊಂಬತ್ತ ಬತ್ತ ಮಗ ಎನ್ನ ನಾಲಿ ಬತ್ತನ ಕೊಂಡತ್ತ ಚಾರು ಬುರ್ನಿ ಈ ರಾಹುಲಿ ಮಾರೆ ಬಾರಿ ಗ್ರೇಟ್ ಬಾರಿ ಒಂಜಿ ಇಡ್ಡಿ ತಾರು ಗಟ್ಟಿ ಮನಸ್ತಾರ್ ಅತಿ ಯಾನಾತಂಡ ಎನ್ನ ರಡ್ಡುಲ ಒಂಜಿಲ ವರನ್ನೇ ಆತು ಇರಗದಾಲ ಆತು ಜ ಮಗ ಯಾನಾಂಡ ರಡ್ಡುಲ ಒಂಜಿಲ ವರನ್ನೇ ಆತು ಇರಗದಾಲ ಆತು ಜ ಇನ್ನ ಮಗ ಎನ್ನ ರಡ್ಡುಲ ಒಂಜಿಲ ಆಯ್ನ ತತ್ತ ಮಗ ಕುಲ ಜಾರ್ ಮೂರ್ಜಿನಿ ಇನ್ನ ಮಗ ಇನ್ನ ಉಂದು ಎಂಕೊಂಚೂರು ಅರ್ಜೆಂಟ್ ಬೇಲೆ ಉಂಡು ಮಗ ಗೊತ್ತಾಯ್ತಾ ನೀನು ನಂಗೆ ಕೇಂದ್ರ ಎತ್ತಿಂಡು ಯಾನೆ ಕಾಣಿಂತಿ ನೀನನ್ನು ತೂಪೆ ಹೌದಾ ನೀ ಗಾಡಿ ಕಟ್ಟು ನಾವು ನಿನ್ನ ನಾಲಿ ಕಟ್ಟೊಂಡ ಓ ಉಂದ ಉಂದು ಎಂಕಲೆ ಬಯ್ಯ ಮಾತಾ ಒಂದು ಬಾಡಿಗೆ ಪುನತಿ ಅದ ಕುಲೆಕುಲ ಮಾತ್ರ ಉಪದ್ರ ಪೂಜೆ ಐಕ್ ಒಂದು ಆಂಟಿ ವೈರಸ್ ಒಂದು ಮೇಡ್ ಇನ್ ಇಂಡಿಯಾ ಎಂಕಿನ ಮಗ ಆಂಟಿ ವೈರಸ್ ಎಂಕೆ ಚಿಗಲ್ಲ ಕಟ್ಟಾನೆ ಎಂಕೆ ನಿನ್ನ ಅರ್ಥ ಪುಜ ಮಗ ಅತಿ ಓ ಇಂದೆ ಈ ಬಾಜಿ ಬೆದಮ್ ಮಲ್ಕೊಡ್ಸಿ ಇಂದೆ ಕಾಸು ಕೊಡಿ ಅರ್ಥ ಅದೇ ಇನ್ನು ಸ್ಟ್ರೈಕ್ ಆತ Strike ಆತ ಅಲ್ಲಿ ಪೊಲೀಸ್ ಗಾಡಿ ಬತ್ತನು ನಾನು ಇಡೇಗೊಲ್ಲ ಬತ್ತೆರಡು ಉಂಟತಿ ಇರನ್ ತುಂಬ ಪೋವೆ ಇರ್ ಬೇ ಪೋಲಿ ಓ ಗಾಡಿ ಬತ್ತನು ಪೊಲೀಸ್ ಜೀಪ್ ಬತ್ತನು ಪೋಯ್ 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 ಯಾನ್ ಪೋಪೆ ಯಾನ್ ಪೋಪೆ ಯಾನ್ ಪೋ ಸುರುಕುಲ್ಲ ಮಗ ಈರ್ ಒಡೆಗಿ ಪೊಲೀಸ್ ಗಾಡಿ ಬತ್ತನ ಏರ್ಲ ಬಲ್ಪ್ ಏರ್ ಈರ್ ಒಡೆ ಹೋಪಿನಾರು ಪೊಲೀಸ್ ಗಾಡಿಗ ಪಕ್ಕ ಸೀಟ್ ಸಿಕ್ಕುಜ ಮಗ ಐಚನ್ ಪೋತ್ಕೊಳ್ಳುನು ಈ ದಾದಾನ್ಪ ಈ ದಾದಾನ್ಪ ಇದಲ್ಲ ಕರಿನ ಸರ್ತಿ ಉಂಡತ್ತ ಮಗ ಕರಿನ ಸರ್ತಿ ವೈನ್ ಶಾಪುಗ ರೈಡ್ ಆತೀನಿ ಎಂಗಲೇನ್ ಮಾತ್ರ ತುಂಬುತ್ತೀನತ್ತ ಎಂಕ್ ಪರಬು ಬಂದು ಸೀಟ್ ಕೊಡ್ತಾರ ನೇಲೊಂದು ಪೋತ್ಯಾನು ಐಕೆ ಸುರುಕು போட்டு ಕುಲ್ಲುನು ಮಗ. ಎಂಚಿನಿ ಮದ್ವೆ ಫಂಕ್ಷನ್ ಸುಂದೆಕ್ ಉಣಸುಕುಲ್ರೆ ಸೀಟ್ ದೀಪಿನಿ. ಅಯ್ಯಪ್ಪ ಓ ಮಗ ಎಂಕ ಬಂಜಿ ಬೇಡ ಮಗ ಓ ದೇವರ ಅಯ್ಯಪ್ಪ ಐಕೆ ಐಕೆ ಆನವ್ನಿ ನೀಂಗು ವರ್ತ ಅಂದ್ರೆ ಬಂಜಿ ಬೇನ ಶುರು ಅಂದೆ ಕುಲ್ಲ ಯಾ ನೀನು ಚೆಕ್ ಮಲ್ಪ ಇನ್ನ ಮಗ ನಿಕ್ಕು ಗೊತ್ತುಂಡ ಕಳ್ಳನ ಮಗ ಏನೇ ಯಾನದೊಂಬು ಗೌರ್ಮೆಂಟ್ ಹಾಸ್ಪಿಟಲ್ ಉಂಡತೆ government hospital doctor ಮಗ ಡಾಕ್ಟರ್ ಅತ್ತಿ ಡಾಕ್ಟರ್ ಶಿವಣ್ಣನ ಕಂಪೌಂಡರ್ ಆದಿತ್ತೆ ಅಂತ ಹೆಂಗ್ ಒಂತಂತ ನೆತ್ತ ಮಾತ ಬಗ್ಗೆ ಗೊತ್ತು ಯಾನ್ ಚೆಕ್ ಮಲ್ಪೆ ಈರ್ದಾಲ ಮಂಡೆ ಚಾಲು ಪೊಡ್ಚು ಒಂದು ಈರು ಏತ ಸಮಯದಿಂಚಿ ಪರಂದುಲ್ಲಾರು ಮಗ ಏತ ಸಮಯದಿಂಚಿ ಪರಂದುಲ್ಲಾರು ಇನ್ನ ಮಗ ಸುಮಾರು 1947 AK-47 ಉಗ್ರಗಾಮಿಲ್ ಬತ್ತು ಶೂಟ್ ಮಲ್ತೀನಿ ಯಾನ್ ಇರಡಕ್ಕೆ ಏತ ಸಮಯ ನಿಂಚಿ ಪಾರಂದುಲ್ಲಾರು AK-47 bullet ಅತೆಯವು ಅವು ಮಾತ ಇಪ್ಪಡು. ಅಜ್ಜಿ ಇರ್ನ ಕಂಡೀಷನ್ ಬೇಡ ಒಂದುಂಡು ಅಲ್ಲಿ ದೂರೋಡಿ ಏರ್ಲ ಬಲ್ಲು ಬೀತೊಂದು ಬತ್ತಿಲಕ್ಕ ಹಾಪುಂಡ ಅಣ್ಣ ಮಗ ಅಂಡು ಅವು ಏರವು ಏರುತ್ತ ಮಿತ್ತು ಬಲ್ಲು ಬೀತ ಬರ್ಪುಣು ಅವು ಬಕ ಏರ್ಲತ್ ಯಮ್ಮೆ ದಾದ ಮಗ ಯಮ್ಮೆ ಯಮತ್ತೆ ನಿನ್ನ ಅಮ್ಮೆ ನಾನಿ ನಾನಿ ಮಾ ಯಾನ್ ಅಂಚಿನ ಭರಬತ್ತು ನಾನಾ ಯಾನು mind blowing mind blowing ಮಾ ಇರ್ನ ಬಾಯಿಗೆ ಇಂಗ್ಲಿಷ್ ಪದ ಪಾಡ್ದಿ ಯಮ್ಮ ದೇವರ ಇಂದೆ ಯಾ ಯಾ ಚೆಕ್ ಮಾಡ್ಕೊ ಮಂಡೆ ಚಾಲ್ ಕೊಡ್ಸಿ ಅಜ್ಜಿ ಎಂಕ್ ಡೌಟ್ ಇರ್ನ ಕಂಡೀಷನ್ ತೋನಗ ಇರ್ನ ಬಂಜಿದ ಕರ್ಲದ ಲಿವರ್ದ ಸಟ್ಟು ಪೋತು ಬಂಜಿದ ಲಿವರ್ದ ಕರ್ಲದ ಸಟ್ಟು ಪೋತು ಉಂದೆಕ್ ಒಂಜಿ ಬ್ಯಾತ ಸಟ್ಟು ಕುಲ್ಲಾಗ ಐಕ್ ಮಾತ್ರ ಕಾಸ್ಟ್ಲಿ. ಓ ರಾಮ ದೇವರೇ ಆತ ಕಾಸ್ಟ್ಲಿದ ಬೊಟ್ಟಿ ಮಗ ಆತ ಕಾಸ್ಟ್ಲಿದ ಬೊಟ್ಟಿ ಬಕ ಇಂದಾ ಚೈನಾ ಸಟ್ಟು ಮೀನು ಉಂಡಾ ಎಂಚಿನಿ ಮೊಬೈಲ್ ದವ ಇಂದು ಅಜ್ಜಿ ಚೈನಾ ಸಟ್ಟು ಬೊರ್ಚಿ ಒಂಜಿ ಎಲ್ಲಿಯ ತಗಡು ಪೀಸ್ನು ವೆಲ್ಡ್ ಮಲ್ಪುಗಾನ ಎಲ್ಲಿಯ ತಗಡು ಪೀಸ್ನು ವೆಲ್ಡ್ ಮಲ್ಪುಗಾನ ಅವನಿ ವೆಲ್ಡ್ ಮಲ್ತು ನಿನ್ನ ಫಿರಾಕುಲ್ಲಾವು ಆಚೆ ಅಂತಿನೇ ನಾನಮೆ ನಾನೇ ರಡ್ಡು ನಿನ್ನ ಫೋರವಲ್ಲಿ ನಿಕ್ಕು ರಾಮ ದೇವರೇ ದೇವರೇ ದಾದಾ ಅಲ್ಪುನಿ ಒಂಜಿ ಬೇಲೆ ಅಲ್ಪಗ ಎಂಕ್ ಡೌಟ್ ಅವು ಗ್ಯಾಸ್ಟ್ರಿಕ್ ಆದಿಪೊಡು ಆ ಗ್ಯಾಸ್ಟ್ರಿಕ್ ಎಂಚ ಕಲೆ ಉಡಂದು ಹೆಂಗ್ ಗೊತ್ತು ಇದೇ ಬಂಜಿನ ಅಡೇಗೆ ಉಲಾಯ ಮಲ್ಪುಲಿ ಗ್ಯಾಸ್ ಪೂರ ಮಿತ್ತು ಬರ್ಪುಡು ಬಂಜಿನ ಉಲಾಯ ಮಲ್ತಾರ ಮಿತ್ತೊಯ್ಪುಲಿ ಮಿತ್ತೊಯ್ಪುಲಿ ಮಿತ್ತಿಗೆ ತೊನ್ನಿ ಮಿತ್ತಿಗೆ ತೊನ್ನಿ ಮಿತ್ತಿಗೆ ತೊನ್ನಿ ಇತ್ತೆ ಹೊರಾನೇ ಬಿಡ್ಲಿ ಸೈಲೆನ್ಸರ್ ಕಜಾವಿತ್ತು ನಾನು ಸಮಾನು ಮಗ ಸಮಾನು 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 ಎನ್ನ ಸಮಾನು ನಿಕ್ಕ ದಾದಾನು ಎಂಕ ಅಮಾಲಾನ್ ಎನ್ನ ಸಮಾನು ಮಗ ಎನ್ನ ಸಮಾನು Gangnam Style Gangnam Style ಯಾ ಇರ್ನ ಓಪನ್ ಗಂಗಮ್ ಸ್ಟೈಲ್ ದಾಜಿ ಅತಿ ಒಂಜಿ ವಾನವನಿ ಪೆದವಿ ಈ ವರ್ಷಾಂತಿನ ಮೂರಲ ಉಂಡು ಇನ್ನ ಮಗ ಯಾನು ಒಂಜಿ ಬರ್ಪಾವ ಯಾನಂತ ಬರ್ಪ ಸರಿ ಒಂದು ಗಂಗಮ್ ದೂರ ಬಿದ್ದಾಡ್ನಿ ಗಂಗಮ್ ದೂರ ಬಿದ್ದಾಡ್ನಿ ಬಾರಿಗೆ ಅಯ್ಯಪ್ಪ ದೇವ ವಾಡ ಕಾಂಡೆ ಕಾಂಡೆ ಒಂಜಿ ಏನನ ತುಯ್ನೆ ದಿನನೇ ಎದ್ದೆಜ್ಜಿ ಶ್ಯೇ ವಾ ಅಜ್ಜಿ ಪೋಪಿನ ಪೋರ್ಸು ಒಂಜಿ ಕ್ವಾರ್ಟರ್ ಇದು ಹೋತು ಅವೇನೇ ಹೋಯ್ತು ಜಪ್ಪುನ ಎಡ್ಡೆ ಆಡತ ಆಡತ ಈ ಪಂಡಿ ಲೆಕ್ಕನೆ ಎನ್ನ ಅಮ್ಮನ ಕೊಣದು ವೃದ್ಧಾಶ್ರಮ ಕೊಣ ಬುಡಿಯ ಇತ್ತಾಣಲ್ಲಿ ಖುಷಿ ಆಡತ ಇನ್ನ ಮಾರಿದೆ ನಮ್ಮ ಎರಡಲ್ಲಿ ಹೆಚ್ಚ ಪಗೆ ಕಟ್ಟರಂಡ್ರೆ ಬಲ್ಲಿ ಗೊತ್ತಾಣದ ಪಗೆ ಕಟ್ಟೊಂಡ್ರ ಬಲ್ಲಿ ಈ ಒಂಜಿ ಪಗೆಕ್ಲ ಕುಸಿಕ್ಲದ ಏತ್ ವ್ಯತ್ಯಾಸ ಉಂಡು ಗೊತ್ತುಂಡು ದಾದ ವ್ಯತ್ಯಾಸ ದಾದ ವ್ಯತ್ಯಾಸ ಉಂಡು ಇನ್ನ ಯಾನ್ ಬೋದ್ ನೀನ್ ದೆರ್ತೊಂದು ಗುವೆಲ್ ತಕ್ಕ್ಯಾಡ ಅವು ಪಗೆ ಗೊತ್ತಾಣದ ಅಪ್ಪ ಖುಷಿ ಈಯೇ ಪೋದಲಾಗ್ಯಾಡ ಖುಷಿ ಯಾನ್ ಯಾಪ ಸೈಪೆಂದೇ ಕಾಪುನ ಅಂದ ತೀರು ಒಂದೇ ಇರ್ನ ಫ್ರೆಂಡ್ ಮರನಿ ಹರಿಸೇರ್ ಮತ್ಮೆ ಅಜ್ಜರ ಆರ್ ಬುಡಿದಿ ನಿಂಗೆ ಏತು ಪೊರ್ಲು ತೂಪೇರು ಇಡೀ ದಿನ ಪೂತರಾಸಿಡಿ ಜಪಡ ದೀಪೇರು ಅಂದ ಪೂತರಾಸಿಡು ಮುರ್ಕದೀವರೆಗ್ ಆಯ ಮಲ್ಪುನ್ ಪೂತ ಬೇರ ಯಾನ್ ಮಲ್ಪುನ್ ಮುಂಚಿತ ಪೊಡಿತ ಬೇರ ತಾನ ಮುರ್ಕಗಾನ ಎಂಚಿನೇ ಪೆದಮ್ ಕೋಡೆಡ್ ದಿಂಚಿ ಇಲ್ಲಡ್ ಬೇಲೆ ಮಲ್ತು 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 ಸಾಕಾದ್ ಬೋತುನ್ ಕಾಂಡೇರ್ ದಿಂಚಿ ಬಾಜನ ದೇಕ ದೇಕದ ಚೌಲಿ ನೀಡು ಮುರ್ಕುದು ಬಾತೇನ್ ಗೊತ್ತಂಡೀರಿ ದಾದ ಚೌಲಿ ನೀರುಡು ಮುರ್ಕುದಾನ ಬೊಕ ಬೊಕ ಮರನೇರ ನೀರು ಒಪ್ಪಿನ ಗುವೆಲು ಬೂರ್ದ ಆನಿದಾನಿ ಮುರ್ಕುದಿಜ ಒಂದೇ ಪೊರ್ತು ಕರಿಯ ಮತ್ತ ನಮ್ಮ ಪೋಯ್ ನಮ್ಮ ಇಲ್ಲ ಪೋಯ್ ನಮ್ಮ ಅವೇ ಆ ಬಸ್ ಇಚ್ಚಿಗೆ ಇನ್ನು ಸ್ಟ್ರೈಕ್ ಗೇತ ಇಲ್ಲ ರಿಕ್ಷಾ ಉಂಡಿಯಾ ರಿಕ್ಷಾ ಲಕ್ಕವೆ ಓ ಅಣ್ಣ ಓ ಅಣ್ಣ ಲಕ್ಕಲೆ ಓ ಲಕ್ಕಲೆ ಎಂದು ಏನ ಮಾರೈತೆ ಲಕ್ಕು ಜೊತೆ ಜೇದೇತಾವು ಇರಡ ಹೂ ಬೇಲೆ ಲಾಪುಜಿ ಯಾನ್ ಲಕ್ಕವೆ ತೂಲೆ ಲಕ ಲಕ ಹಲೋ ಹಲೋ ಬರ್ಪರೆ ಹಲೋ ಬರ್ಪರೆ ಎಂದ್ ಬರ್ರೆ ಬರಲಿ ಬತ್ತನ್ನ ನಿನ್ನ ಕನ್ನಡದಲ್ಲ ಪನ ಏನ ಏನಂಬ ಆಲ್ ಬಾಡಿಗೆ ಆರ್ ಬೆನ್ನಿ ಇಡಲ್ಲ ಆ ಅಂಚಾನ ಒಂದು ಏತದೆ ತಂಬ ಯಾನ್ ಕಮ್ಮಿಡ್ ಕಮ್ಮಿ ಮೂಜಿ ಕ್ವಾಟ್ರ್ ಒಂಜಿ ಆಪ್ ಸುಕ್ಕ ಅಣ್ಣ ಯಾನ್ ಕುಲೆಕ್ ಬಲ ಸೆರದಿ ಕೆಣ್ಣತ್ ಬೊಕ ಯಾನ್ ಬಾಡಿಗೆ ಕೇಣ್ಣಿ ಅಂದ ವಿಚಾರ ಹಿಡಿದು ಎಡಬದು ಗೇತ್ಗೆ ತಂಬ ಅಂದ್ ಇರ್ನುದ್ ಇರ್ನುದ್ ಮತ್ತೆ ಕಮ್ಮಿ ಅಲ್ಪರೆ ಅಪ್ಪಜ ಓ ಮತ್ತೆ ಕಮ್ಮಿ ಅಲ್ಪರೆ ಅಪ್ಪಜ ಕಮ್ಮಿ ಮಲ್ಪಡ ಈರ್ ಬಸ್ ಇಟ್ಟು ಬಲ್ಲಿ ಎಂಕ್ಲು ರಿಕ್ಷೋಡ್ ಬರ್ಪ ಏ ಕೊರ್ಕ ಮಾರ ಬಾಡಿಗೆ ಕೊರ್ಕ ಬರ್ಪಾರತಾ ಅಪ್ಪಣ ಬಲಿ ಅಂಚಿಗ ಬಲಿ ಓಯ್ ದಾದೆ ಗುಂಡೋ ಸುತ್ತು ಬರ್ಪಿನ ನೆಟದಲ್ಲ ಕಡಿಜಂದ ಈರ್ ಇಂಚ ತಿನ್ಪಿನೇನು ಇಂಚ ತಿನ್ನೊಂದುಲ್ಲಾರು ಎಂಚಿನ ಇಂಚ ತಿನ್ಪಿನೇನು ಇಂಚ ತಿನ್ನೊಂದುಲ್ಲಾರು ಎಂಚ ತಿಂದಲ್ಲ ಪೋಪುನ್ ಬಂಜಿಗೆ ತಣ್ಣ ಯಾಂದಲ್ಲ ಇಂಚ ಇತ್ತಿ ದೆಕ್ಕುನೇನು ಇಂಚ ಮಲ್ತ ದೆಕ್ಕದಿ ಜಾತ ಅಂಚ ದೆಕ್ಕುನೇನು ಇಂಚ ದೆಕ್ಕುನ ನಾತ ಬೀತಾವು ನಾತ ಬೀತಾತೋ ಬೀತ ನಾತೋ ಎಂಚ ಬಂಡಲ ನಾದುನ್ ಬೀಯತ ಮಾರೆ ಬಿಡ್ಲೆ ಪೋಯ್ ಬೇಗ ಬಿಡ್ಲೆ ಕ್ಲಿಯರಾ ಸರಿ ಪೋಯ್ ಚುರುಕು ಬೋರ್ದು ಮತ್ತೆ ಪ್ರಾರ್ಥನೆ ಮಲ್ಪುನ ಕ್ರಮ ಉಂಡು ಸ್ವಾಮಿಯ ನಮ್ಮಿನ ದೈವ ಪನ್ಪಿಂದ ಆದ ಪಂಡ ಪಿರವದ ರಡ್ಡ ಟೈರ್ ಫ್ಲಾಟ್ ಎದುರ್ದ ಟೈರ್ ಗಾಳಿಂತುಜಿ ಹೆಡ್ ಲೈಟ್ ಇಜ್ಜಿ ಇಂಜಿನ್ ಸಮಜ್ಜಿ ಬ್ರೇಕ್ ಸಂತಾನಜ್ಜಿ ಎಂಕ್ ಬುಡ್ರೆ ಬರ್ಪುನ ಅನ್ಪಿನ ಗ್ಯಾರಂಟಿ ಎಂಕಿಜ್ಜಿ ಈರೆ ಈರಡ ಪಕ್ಕ ದಾದ ಉಂಡು ಓ ಇರ್ನ ಗಾಡಿ ಪಕ್ಕ ದಾದ ಉಂಡು ಎಡ್ಡೆ ಬಿಗರ್ ಉಂಡು ಏ ಏನು ದಂಚಿದುಲ್ಲದೆ ಈ ಗಾಡಿ ಬಿಡಿಯಾ ಆಯೆ ಬುಡ್ಕ ಸ್ಟಾರ್ಟ್ ಮಲ್ಪೆ ಏ ಏನು ಅಲ್ಪುನು ಯಾ ಕಿಕ್ಕರ್ ಬಸ್ ಸ್ಟಾರ್ಟ್ ಮಲ್ಪುನತ ಏನ ಕಿಕ್ಕರ ಎಲ್ಲ ಬುಡದಿ ಅದ ಕೈ ಬಸ್ ಹೋಯ್ತಂದುಲ್ಲತೆ ಯಾನ್ಲ ಬಕಲ ತುಪಿನ್ ಕೋಡೆ ಕಿಕ್ಕರ್ ಸ್ವಾಂಟ ಬಜತ ಲಕ್ಕತ್ತನ್ ಇನಿ ಮೆತ್ತನೆ ಮೆತ್ತನೆ ಗೋಲಿ ಬಜತ ಲಕ್ಕಂಡು ಸಾರಿ ಓಯ್ ಮಾರೆ ಈ ಸೋಕೆ ಗೇತಾ ಸರಿ ಸ್ಟಾರ್ಟ್ ಮಲ್ಪೆ ಡ್ರಡ್ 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 ಯಾ ಏನೇ ನರಕದ ಏನಾಂಡೆ ಸ್ಟಾರ್ಟಿಂಗ್ ಪ್ರಾಬ್ಲಮ್ ದಾದಾ starting problem same to same ಮೆರ್ಲಕಾನೆ ಏನದೆ ಇತ್ತಿನ ಮರ್ಯಾದೆ ಪೂರ ದೆಪ್ಪುವನ ನಾನು ಇತ್ತಿನ ಗಡ ಪೂರ ಪಣಂಬಲ್ಲ ಒಟ್ಟಿಗೆ ಯಾಲ್ ಫೋನ್ ಆತ ಒಡೆ ಬನ್ಪಿನಿ ನನ್ನ ಹೆಂಗ್ ಗೊತ್ತಾನತ ಯಾ ಮಾತಿರಡ ಬನ್ಪೆ ಇಕ್ಕಾದಿಕ ಬಡ್ಚಿ ಈ ರಿಕ್ಷಾ ಬಿಡು ರಿಕ್ಷಾ ಬಿಡ್ಪಿನ ಒಡೆಗ್ ಸ್ಟಾರ್ಟಿಂಗ್ ಪ್ರಾಬ್ಲಮ್ ಆತ ಜಪ್ಲಿ ಏನಕ್ಕೆ ಜಪ್ಲೆ ಗಾಡಿ ರಿಕ್ಷಾ ಲೂಕ್ಲಿ ಒಂಚೂರು ಎಂಕಾಪುಜಿ ನೂಕೆರೆ ಆಪುಜ ಏನಮ್ಮ ಯಾನೆ ನೂಕುವೆ ಮಾರೆ ಹಾ ರಿಕ್ಷಾ ನೂಕೊಡು ಬಣ್ಣ ಹಾ ನೂಕೋಡು ಖಾಲಿ ನೂಕೊಂಡೆ ಯೋಜಿ ಪದ ಪನ ಒಂದು ರಿಕ್ಷಾ ನೂಕೋಡು ಅದಾಗ ಇರೇ ನೂಕನ ಸಾಕಾಪ್ ಜರ್ತಾಂಡಿ ಎಂಕಲ್ಲ ಕರ್ಮ ಏನಿ ನಿನ್ನ ರಿಕ್ಷಾನೇ ದಿಕ್ಕೋಡ ಯಾರೋ ಯಾರೋ ಗೀಚಿಯೋ ಏ ಅವು ಎಂಚಿನ ಬೆ ಮರಣದಿಲ್ಲ ಭಜನೆ ಅನ್ಪಿನೆ ನಾ ಪದ ಪಂಡ ಇಂಚೊಪ್ಪನ ಯಾ ಪನ್ಪೆ ಏ ಒಂದು ಪದ ಬನ್ಪರೆ ಇರೇ ಪದ ಬಂಡ ಇಷ್ಟನಾ ಎಂಕ್ ಮಸ್ತ್ ಇಷ್ಟ ಆ ಪಂಡ ಇರೆಗೋಸ್ಕರ ಯಾ ಪದ ಬನ್ಪೆ ಬಿಡು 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 ಕದ್ದು ಕದ್ದು ತೂಪಿ ನೆನ ಕೊರು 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 ಮುತ್ತು ಮುತ್ತು ಮುತ್ತಂಜನ ಕಟ್ಟಾದ ಪುಂಜೆಯಾನು ಪಾರು ನಪ್ಪೆರಡೆ ಇಯೇ ಒಟ್ಟಾದು ಪೋದು ತೆತ್ತಿದಿ ಕಾನ ಪೋಲೆ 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 ಕಂಡನೆ ಬರಿ ತುಲ್ಲೆ ಪೋಲೆ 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 ಕಂಡನೆ ಬರಿ ತುಲ್ಲೆ ಏನ ಪರದೇಸಿ ಪರದೇಸಿ ತುಂಬುವನ ತುಂಬುವನ ಪರದೇಸಿ ಪರದೇಸಿ ತುಂಬುವನ ತುಂಬುವನ ಈ ಎದುರುಡಾ ಯಾನ್ ಪಿರವುಡಾ ಈ ಎದುರುಡಾ ಯಾನ್ ಪಿರವುಡಾ ಪೋ ತುಂಬು ಅಣ್ಣ ತಪ್ಪಣ್ಣ ರಿಕ್ಷೆಯನ್ನ ಇನ್ನ ಬೆದಮಿ ನಮೆ ನೂಕೊಡು ಬಣ್ಣ ನೂಕೊಡು ಸರಿ ಕೊಯ್ಯಣ್ಣ ಅತ್ಯ ಒಂಜಿ ಏಯ್ನ ಅಣ್ಣ ಒಂಜಿ ಫಾಲ್ಟ್ ಎಂಚಿನ ತೂವಲೆತ್ತ ಮಾರ ಉದಾರ ಬಂಡ್ಲೆ ಏಯ್ನ ಫಾಲ್ಟ್ ತೂವಲೆತ್ತ ಅಂದ್ ಫಾಲ್ಟ್ ಕರೆಕ್ಟ್ ಒಂದ್ ನಿಮಿಷ ಇಡಲಿ ಏನು thanks ಏನ ಯಾನು ಬೀಗ ಬಾರ್ದಿನಿ ಅಜ್ಜಿ ಕರ್ಮನ ஒரு ಬೀಗ ಪಾಡ್ಲಿ ಮಾರೆ ಪೋಯ್ ಮಾರೆ ಕೀ ಪಾಡ್ಲಿ ಹ್ಮ್ ಸರಿ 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 ಇಂಚುವಲ ರೆಡಿ ಆಯ್ತಾ ಸರಿ ಪೋಯ್ ಮಾರೆ ಒಂದ್ ನಿಮಿಷ ಇದಾದದೆ ನರಕುವ ಇರ್ಬೇಕು ಏನೇ ಪಬ್ಲಿಕ್ ಇಡ್ ಕಿಚಿಲ್ ಪಾಡ್ನು ಯಾನೋಡೆ ಕಿಚಿಲ್ ಪಾಡಿಯ ಮಾರೆ ಇದು ಬೊಕ್ಕ ಒಂದು ಕೈ ಏ ಸಾಯ್ತು ಬತ್ತೀರೆ ಏನು ಹೇಳ್ತಂದಲ್ಲಂಬ ಯಾನು ಪಿರೋಡು ಪೆಟ್ರೋಲ್ the knob on ಮಲ್ಪೆರೆ ತೂವೊಂದುಲ್ಲೆ ನಾಬ್ ಯಾನು ಆನ್ ಮಲ್ಪ ಈ ಸ್ಟಾರ್ಟ್ ಮಲ್ಪು ಸರಿ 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 ಹೋಯ್ ಹಾ ರೆಡಿ ಆಯ್ತಾ ಒಂದ್ ನಿಮಿಷ ಡ್ರಡ್ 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 ಓ ಏಯ್ನ ಏಯ್ನ ಎಂಕ್ ಒಂಜಿ ಪ್ರಾಬ್ಲಮ್ ಉಂಡು ಎಂಚಿನ? ಎಂಕ್ ರಿಕ್ಷಾ ಬಿಡ ಒಂದು ಗಾಡಿ ಇಡು ಪೋನಾಗ ಅಡೇಗೆ ನೀ ಗಾಳಿಗೆ ನಿದ್ರೆ ಇರ್ತೀನಿ ಗಾಡಿಯೇ ತುಂಬೋತು ನಿದ್ರೆ ಎಂಚ ಬರ್ಪುಣುಂಬೆ ಎಂಕ್ ಗಾಡಿಗೆ ನಿದ್ರೆ ಬರ್ಪುಣಂದೇ ಗಾಡಿ ದುಂಪೋತು ಅಜ್ಜಿ ಅರೆ ನಿದ್ರೆ ಬರ್ಪುನ್ಗೆತ ನನ್ನ ದಾದ ಮಲ್ಪುನ್ನಮ್ಮ ಮಲ್ಪುಂದಾದ ಹಾ. ಜಪ್ಪು ಏನಕ್ಕೆ ಹ್ಮ್ ಈರು ಎದುರು ಕುಲ್ಲೆ ಯಾನ್ ಪಿರೋಡ್ ಕುಲ್ವೆ ಪಿರೋಡೆಲ್ಲ ಬುಡಿದಿಲ್ಲಲಂಬೆ ಯಾನ್ ಐಕ್ಯತ ಪಿರ ಓಪಿ ಏ ಪಿರೋಡ್ ರೆಸ್ಟ್ ಮಲ್ಪೆರಜಿ ಹೋದ ಬದ್ ನಿನ್ನ ಗಾಡಿಯ ತಿಕ್ಕೊಡ ಎಂಕ್ ಒಂದು ಚಿನ್ನ ದಾದಾನ ಗಡಿಬಿಡಿಯಾನ ಪಂಡ್ಲ ಎಂಡ ಅಲೇ I ಸುವಿಲ್ ಪಾಡ್ನು ಸುವಿಲ್ ಪಾಡ್ರೆ ಕಲ್ದೇನ ದಾನ್ಯ ಪಾಡಾಡಿಯ ಅಲೇ I ಚಿಟ್ಕೆಲ ಹಾಕೊಂದುಲ್ಲೆ ಪಾಡ್ರೆ ಕಲ್ದೇನ ದಾನ್ಯ ಪಾಡಾಡಿಯ ಒಂದು ವಲ್ಲ ಕಿಚಿಲ್ಗಿನಿ ಪಾಡೊಂದು ಇಚ್ಛೇತ ಪಾಡೊಂದುಲ್ಲೆ ಪಾಡ್ರೆ ಕಲ್ಲೆತ್ತ ಪಾಡಡು ಏನಂಬೆ ಪಿರೋಡು ಕುಲೊಂದು ಕಿಚಿಲ್ ಪಾಡುವನ ಎಂಕಲ ನಿದ್ರೆ ಬರ್ಪುಂಡು ಬಲ ಎದುರು ಬಲ ಬಲ ನಾನೇ ಇರಿಗೆ ಎಂಚಿ ನಿದ್ರೆ ಇರ್ಪಿನಿ ಇರಿ ರಿಕ್ಷೋಡ್ ಬಿಡ್ಲಿ ಇಲ್ಲಡಾಡ ಒಂಜಿ ಜಪ್ಪುಗ ಬಂಡ ಗಟ್ಟಿದ ಒಂಜಿ ಮಂಚ ದೀತರ ಇರಿ ನಿದ್ರೆ ಬರ್ಪುನ್ಗೆ ಏನೇ ಮಾರೆ ಇನ್ನಬೆ ಓಲಾಂಡ ಒಂಜಿ ಇಡಲ ಇದ ಮುಲ್ಪ ಓಲಾಂಡ ಒಂಜಿ ಮಂಚ ಇತ್ತರ ಪಂಡ್ಲ ಮುಲ್ಪಡ್ದೆ ಯಾನ್ ಒಂಜಿ ತುಂಬ ಪಸಂ ಪೋಪೆ ಏ ಮಂಚ ಗೆತ್ತ ಮುಂಡ ಬಿ ಎ ಪ್ಲೈವುಡ್ ದಗಲ ಗೆತ್ತೊನ್ನೆ ಸಾಲಿಡ್ ಗಟ್ಟಿ ಮುಟ್ಟುಂಡು ಗಟ್ಟಿ ಮುಟ್ಟುಂಡ IT online ಪುಡಿ ದಿಜಸೊಂಡಲ್ಲ ತುಂಡ ಒಂದತ ಈರ್ ಬುಡಿ ಊರ್ದಾಗಲ ಬತ್ತು ಜೆತ್ತುಂಡಲ್ಲ ಮಂಚ ತುಂಡ ಪುಜಿ ಏಯ್ ನಂಬೆ ಎನ್ನ ನೆಟ್ಟದಾದ ಸಾರ್ವಜನಿಕ ಅನ್ನ ಸಂತರ್ಪಣೆ ಏನ ಮಗುಲ್ವಾ ಇನ್ನದೆ ಯಾಪಲ ಖಂಡನ ಅಂಚ ಚೀಪ್ ಮಲ್ತು ಮಲ್ಪೆರೆ ಬಲ್ಲಿದೆ ಖಂಡನ ಮಂಡ ಏರು ದೇವೇರು ದೇವೇರು ಮುನಿಂದ ಖಂಡನ ಮುನಿಲಕ ಗೊತ್ತಾಡತ ಇಂದ ಖಂಡನ ಗರ್ವ ಹತ್ರ ದೇವೇರ ಗರ್ವ ಅರ್ಪುಂಡು ಏರ್ ಬನ್ನಿ ಉಂದೇಕ ಮಾತ ದೇವರಿಗೆ ಗರ್ವ ಬರ್ಪುಜಿ ಉಂದೇಕ ಮಾತ ದೇವರ ಗರ್ವ ಬರ್ಪುಜಿ ದೇವರ ಗರ್ವ ಬರ್ಪಿನಿ ಒಂಜೇ ವಿಷಯಡು ಒಂದು ಮದ್ಮೆಯವಡೆ ತುಂಬ ತಾನೆ ಮದ್ಮೆಯವಡು ತುಂಬ ತಾನೆ ಪೊಣ್ಣು ಬಂಜಿನಾಲ ಆಯೋಲ್ಡ ದೇವರಿಗೆ ಗರ್ವ ಅರ್ಪು ಅವೆಂಚ ಬಂಡ ಪೊಣ್ಣನ ಅಪ್ಪೆ ನೆರ್ಪುಜಲ ಎಂಚ ನೆರ್ಪಲು ಓ ದೇವರೇ ದಾಗಿಂಚ ಮಲ್ತರಪ್ಪ ಎನ್ನ ಮಗಲೇ ಅದಾಗರೆ ಗರ್ವ ಅರ್ಪಿನಿ ಇತ್ತ ಹೆಚ್ಚಿ ಒಡ್ಚಿ ದಾದವಣ್ಣಗ ಎಕ್ಸಾಂಪಲ್ ಇತ್ತ ನಟ ಈರ್ನ ಕಣ್ಣನೇ ಇಜ್ಜರಂದೇನಿಲ್ಲ ಯಾನ್ ಒಂಜಿ ವೇಳೆ ಇರೆಗ್ ಕಿಸ್ ಕೊರಂಡ ಈರ್ ದಾದ ಎನ್ನುವರು ಎನ್ನುಂದಾದ ಕರ್ಮನ ಖಾಲಿ ಉಪ್ಪಾಡ್ನಕ್ಕದು ಉನಸ್ ಮಲ್ಪಂದೆ ಪೋಯೆ ತಾಂದ್ ಏಯ್ನದೆ ಏಯ್ನದೆ ನಿನ್ನ ಏಯ್ನ ದಾದ ಮಗಲ್ವಾ ಏನ ಏನ ಆಡು ಅಂಚಿನ ಪಾತ್ರ ಪನ್ಪುನ ಈ ಬೊಕ ಆಯಂಚಿನ ಸಾವದ ಬಾತಿರ ಪನ್ಪಿನೆಂಡ. ಓಯ್, ಯಾನ್ ಗಮ್ಮತ್ ಮಲ್ತೀನಿ ಐಕ್ ಮಂಡೆ ಚಾಲ್ಪೊಡು. ಇಂದೇ ಯಾನ್ ಪ್ಯಾಸೆಂಜರ್ ಗಮ್ಮತ್ತು ದೇವಿ ಪನ್ನ ಎನ್ನ ಜೀವನದ ಬಗೆಟ್ ಮಸ್ತ್ ಬೇನೆ ಉಂಡಿಯೇ. ಎನ್ನ ಅಮ್ಮ ಹುಷಾರ್ದ ಅಂತವ ಇಲ್ಲಾಡುಲ್ಲೇರು, ಲಕ್ಕೆರೆ ಗಾಪುಜಿ ಕುಲ್ಲೇರೆ ಗಾಪುಜಿ. ಯಾನು ರಾತ್ರ ಪಗೆಲು ಬೆನ್ಪಿಂದೇಗು ಎನ್ನ ಅಪ್ಪೆಗಾದು ಅವೇ ಬ್ಯಾನೆ ಬಸೊಂದು ತೆಲ್ಪಂದೆ ಕುಲ್ರಿ ಅಪ್ಪಂಡ. ಐಕ್ ಬತ್ತಿನ ಪ್ಯಾಸೆಂಜರ್ಡ ಮಾತ ಯಾನ್ ತೆಲ್ತು ತೆಲ್ತದು ಬಾತಿರ್ ನೀ ತೆಲ್ತು ತೆಲ್ತದು. ಎಂಕಲ ಮದ್ಮಾಡೊಂದು ಮಸ್ತ್ ಆಸೆ ಉಂಡು, ಮದ್ಮೇರೆ ಪೋಡಿಗೆ ಯಾನು ಮದ್ಮೇಡ ಈ ಎನ್ನ ಅಪ್ಪೆನ್ ಕೊನೋದು ವೃದ್ಧಾಶ್ರಮ ಪಾಡಿಯೋಲ್ಡ. ಐಕ್ ಯಾನು ಮದ್ಮೆ ಆತಿಜಿ, ಯಾನು ಜೀವಪ್ಪ ಮುಟ ಎನ್ನ ಅಪ್ಪ ಅಮ್ಮನು ಯಾನು ಬಂಗೋಡಾಂಡಲ ರಿಕ್ಷೋಡಾಂಡಲ ಬೆಂತು ಸಾಂಕುವೆ. ತುಯ್ಯನದೆ ತುಯ್ಯನ ಆಯನ ಅಪ್ಪೆ ಸೀಕುಡು ಬೂರ್ದಿತ್ತನಲ್ಲ ಆಯ ಬಂಗೋಡು ಸಾಂಕೊಂದುಲ್ಲೆ. ಈ ನಿಕ್ಕ ಅಪ್ಪ ಎನ್ನ ಇಲ್ಲಡ್ ಕುಲ್ಲುನು ಬಡಿచి ಬಂದು ಎನ್ನ ಅಪ್ಪೆನ್ನು ರುದ್ರಾಶ್ರಮ ಪಾಡ್ಗ ಬಂಡ ನಿನ್ನ ಪಾದರಕ್ಕೆ ಎಂದು ಯಾನ ಆಶ್ರಮ ಕೊಣ ಕುಲ್ಲಯ. ನಿನ್ನ ಒಟ್ಟು ಇಪ್ಪುನೆ ಹಿಡ್ದು ಯಾನ್ಲ ಅಪ್ಪನ ಒಟ್ಟು ಇಪ್ಪುನೆ ಇಟ್ಟೆ ಯಾನ ಎಲ್ಲ ಇಪ್ಪೆ ಏನ ಏನ ಮಾಪ್ ಮಲ್ಪ್ಲಿ ಎಂಕೆಂತ ಅಪ್ಪೆಜ್ಜಿ ಇರ್ನ ಅಪ್ಪೆನಂದ ಯಾನ್ ಎನ್ನ ಅಪ್ಪೆನೆಂದಿನ್ನುವೆ ಅಪ್ಪೆನ್ ಲೆಸರ್ ಕೈ ಪೋಯ್ನಮ್ಮ. ಇನ್ನೊಮ್ಮೆ ನಮ್ಮ ಒಂದು ಆಶ್ರಮಕ್ಕೆ ಮುಟ್ಟ ಪೋದ್ ಬರ್ಕ ಬೊಕ್ಕೊಂಜಿ ನನಮಿನಿ ಇಂಚನಿ ಮಲ್ತು ಪೋಯಾಡ ಬಂದ ನಿನ್ನ ಮೂಲೆ ಬುಡ್ದು ಹೋಪೆ. ಪನ್ನಕ್ಕ ಆರು ಒಂಜಿ ವೇಳೆ ಇರೇನು ಬುಡ್ದು ಪೋಯಾರಡ ಈರ್ ದಾದಾ ಅಲ್ಪೋರು. ಯಾನ್ ಪೇಪರ್ ಪಾಡುವೆ. ದಾದಾ ಬಂದದು ಗಂಡ ಬೇಕಾಗಿದ್ದಾರೆ. What comedy. ತೀರ್ಪುಗೆ ನಡೆದುಂಬು ನಿಕಲ್ಲ ಪೊಲಪು ಕೊಟ್ಟರೆ ಬಂದು ಹರೀಶ್ ಹರಿಕಂಡಿಗೆ, ಸುಧೀರ್ ಸಣ್ಣಕ್ಕೆ ಬಿಟ್ಟು, ಪಾಂಡ್ರಂಗ್ ಪರ್ಕಳ, ನಿತಿನ್ 80 ಬಡಗಬೆಟ್ಟು. ಸೊಲ್ವೆಲು ಇತ್ತ ತೀರ್ಪುಗೆ ನಂಚಿತ್ತಿನ ಪೊರ್ತು ಸುರುಕಾದ ಡಾಕ್ಟರ್ ಶಿವಶರಣ ಶೆಟ್ರು. ಇನ್ನಿತ ನಿಖಲ್ನ ಹೈಲೈಟ್ ಹರೀಶ್. ಆ ಅಜ್ಜಿನ ರೋಲು ಬಾರಿ ಕ್ಯೂಟ್, ಅದು ಬಾರಿ ಶೋಕ್ ಆತನ, ಬಾರಿ ಶೋಕ್ ಆತನ. ತತ್ತಿದಿನ ಪನ್ಪ್ಯಾನ್ ನಿಖಲ್ನ ಎಡ್ಡೆ ಆತಂಡು, ಫ್ಲೋ ಎಡ್ಡೆ ಎತ್ತಂಡು, ಶಾರ್ಟ್ ಅದು ಬಾರಿ ಕ್ಯೂಟ್ ಆದ್ ಮಂತಾರೆ. ನಿಖಲ್ನ ಇನಿತ ನೆಗೆಟಿವ್ ಮ್ಯೂಸಿಕ್ ಬೂರ್ನವಲ್ ಬೂರ್ದುಜಿ, ದೆರ್ತು ಗೊರ್ಪಿನವಲ್ ದೆರ್ತು ಗೊರ್ತುಜಿ. ಒಂಜಿ ಬಲೆ ತೆಲಿಪಾಲೆಡ್ ಎಂಕ್ ಅವು ಲಾಸ್ಟ್ಗೆ ಆ ಸೀರಿಯಸ್ ಮೆಸೇಜ್ ಪೂರ ದಾಯಗ್ ಬರ್ಪಿನ ಗೊತ್ತಾಪುಜಿ. ನಿಕ್ಲೆ ಕಾಮಿಡಿ ಕೊನೋದು ಮುಗಿಪುದಿ. ಲಾಸ್ಟ್ಗೆ ಒಂಜಿ ಮಾತಾಡಲ ಒಂಜಿ ಬುದ್ಧಿವಾದ ಪನಿಯರ ದಾಯ ಪೋಪರ ಗೊತ್ತುಜಿ. ಮಾತ್ರ ಓವರ್ ಆಲ್ ನಿತಿನ್ ಪಾಂಡುರಂಗ್ ಯಾ ನಿಕ್ಲೆ ಹಿಡ್ದು ಎಡ್ದು ಎಡೆ ಎಕ್ಸ್ಪೆಕ್ಟ್ ಬಂದಿತ್ತು. You should have come out better than this. ನಿಕುಲ್ನ ಪೋಯ್ಸತ್ತಿದ ಪರ್ಫಾರ್ಮೆನ್ಸ್ ಲಾ ಆದಲ ಪನ್ಪಿಲೆಕ್ಕೆ ಎತ್ತಜಿ. ಬಲೆ ತೆಲಿಪಾಲೆ 3ಗೆ ಕಂಪೇರ್ ಮಂತಿತ್ತಂಡ ಇನ್ನಿತ ಪರ್ಫಾರ್ಮೆನ್ಸ್ಲ ಆ ಮಟ್ಟಿಗೆ ಇಜ್ಜಿ ಎಡ್ಡೆ ಆತಂಡು. ಮಾತ್ರ ನಿಖಲ್ನ ಒಂಜಿ ರೆಪ್ಯುಟೇಷನ್ ಉಂಡತೆ ಐಕ್ ತಕ್ಕ ಇತ್ತಿಜಿ. ಮಾತ್ರ ಇನ್ನಿತ ಹರೀಶ್ beautiful, beautiful, all the best, thank you. ಸೊಲ್ಮೆಲು ವಿಜಯಣ್ಣ. ನಮಸ್ಕಾರ. ಎಂಕಲ ಹರೀಶ್ನ ಆ್ಯಕ್ಟಿಂಗ್ ಮಸ್ತ್ ಲೈಕ್ ಆಂಡ್ ಕ್ಯೂಟ್ ಆದ್ ಇರೋನಿ ದೊಡ್ಡಮ್ಮ ಬತ್ಲಕ್ಕ that role character ಪೂರ ಪರ್ಫೆಕ್ಟ್ ಆಗ್ತಂದು. ಬೊಕ್ಕ ಓವರ್ ಆಲ್ ನಿಕ್ಲೆಗ್ ಈ ಸಾಧಾರಣ performance, better than the last time. Last time performance ಆತ ಆ ಎಡ್ಡೆ ಆತ, ಮತ್ತು ಲಾಸ್ಟ್ ಟೈಮ್ ಈ ಸರ್ತಿ ಬೆಟರ್ ಆತನು ಒಂಜಿ 30-40%. ಓವರ್ ಆಲ್ ಗುಡ್ ಆ್ಯಕ್ಟ್. ಸ್ಕ್ರಿಪ್ಟೆಡ್ಲ ಸಾತ್ ಸ್ಟ್ರಾಂಗ್ ಸ್ಕ್ರಿಪ್ಟ್ ಇತ್ತಿಜಿ. ಮತ್ತು ನಿಕುಲು ಎಡ್ಡೆ ಆ್ಯಕ್ಟರ್ ಆತ, ನಿಕುಲು ಲಾಯ್ಕ್ ಮಲ್ತಾರು. ಕಾಮಿಡಿಲ ಒಂಚೂರು ಕಮ್ಮಿ ಇತ್ತು, ಅವ್ಳು ಅವ್ಳು ಇತ್ತು. ಒಂಜಿ ರಡ್ಡ್ ಮೂರು ಜೋಕ್ಸ್ ಬಾರಿ ಎಡ್ಡೆ ಎಡ್ಡೆ ಮಂತ ನಿಕುಲು. ಎಂಕ್ ಎಂಕ್ ಸಾಧಾರಣ ಆಂಡ್ಲ ಪರ್ಫಾರ್ಮೆನ್ಸ್. ಎಂಕ್ ಅವಳೆ ಮೆಸೇಜ್ ಏಪಲ್ಲ ಕಾಮಿಡಿ ಎಂಡಿಂಗ್ should be ಒಂದು ಜೋಕ್ಡ್ ಫಿನಿಶ್ ಔಟ್. ಅಪ್ಪಗ ಲೈಕ್ ಆಪುಂಡು. ಸೀರಿಯಸ್ನೆಸ್ ಏಪಲ್ಲ ಸೀರಿಯಸ್ನೆಸ್ ಬರೇನೆ ಬಲ್ಲಿ ಅರ್ಥ ಆಯ್ತು. ಒಂದು ಒಂದು over all good act, I would say. Okay, okay and good act. Okay, thank you, all the ಸೊಲ್ಮೆಲು. Thank you. ಮೊದಲ ಇನ್ನಿತ ಲೇಸಿರ್ದ ಅಗಪನೇರು ದುಂಬು ಮುಗಿಪಿನ ದುಂಬು ಮರ್ಗಿಲ್ದ ಸಹಕಾರ ಕೊಡ್ತಿನ ಕಲೆಗೆ ನೆನವರಿಕೆ ಮಲ್ತೊಂದು ಸೊಲ್ಮೆ ಸಂದಾನವು ನಮ್ಮ ಧರ್ಮಂದಿ ಎನ್ನೊಂದು ಸುಮಾರು ಜನತ ಸಹಕಾರ ಉಂಡು. ರಿಷಿ ಹಾರ್ಡ್ವೇರ್ಸ್ ಅಂಚನೆ ವಿಜಯನಾಥ್ interiors and exteriors, X and just juice, ಸರ್ಪ ಕೋಟ್ಸ್, ಉಷಾ ಜ್ಯುವೆಲರಿ, ಕೊಚಿನ್ ಬೇಕರ್ಸ್ ಅಂಚನೆ ವಿ ಎಸ್ ವೆಂಚರ್ಸ್, ಮೆರಿಡನ್ ಬೇಜ್ ರಿಸಾರ್ಟ್ ಅಂಚನೆ ಬಿ ಎ ಪ್ಲೈವುಡ್, ಜನಪ್ರಿಯ ರೈಸ್ ಕಾರ್ಪೊರೇಷನ್, ನಿಸರ್ಗ ಫುಡ್ ಪ್ರಾಡಕ್ಟ್ಸ್ ಅಂಚನೆ ಟೆಕ್ನಿಕಾ ಇಂಡಸ್ಟ್ರೀಸ್ ಆಸ್ ಡೌಟ್ ಮಕ್ಕಳಿಗೆ ಮಾತೆರೆಗಳ ಸೊಲ್ಮೆನ್ ಬರೊಂದು ಅಭಿನಂದಿನ ಕಲಾವಿದರುಗಳ ತೀರ್ಪು ಕೊರ್ನ ತೀರ್ಪುಗಾರರುಗಳ ತೂಯಿನ ನಿಕಲೆಗಳ ಉಡಲ ಗಂತದ ಸೊಲ್ಮೆನ್ ಬರೊಂದು ಇನಿತೇಗಿರ್ದಾಗ ತಂದುಲ ಬಂದಲೆ ತೂವೊಂದು ಪಿಲೆ ನಾನು ದುಂಬಕ್ ಈ ಒಂಜಿ ಕಲಟ್ಟಿ ಪಿಲಿಕುಲು ಬರ್ರಲ್ಲ ಕುಸಾಲ್ಡ್ ನಿಕಲೆನ್ ಬೂರ್ದು ಬೂರ್ದು ತೆಲುಪಾರೆ ಕಣ್ಣು ಕಣ್ಣೀರು ಜಪಡಾರೆ ಬರ್ರಲ್ಲೇರು ಕಾತೊಂದು ಪ್ಲೆ ಐಸರು ಕಾತೊಂದು ಪ್ಲೆ ದುಂಬುದ ಸಂಚೇನು ಸ್ವಲ್ಪ. What comedy.